ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಬಾಬಾ ನಿಕ್ಲಿನ ಜ್ಞಾನೊಡ್ದು ಸುಗಂಧ ಭರಿತ ಪೂವಾದು ಮಲ್ಪೆರ ಬೈದಿರು ಆಯ್ನಿಡ್ದವರ ನಿಕ್ಲು ಮುಲ್ಲಾಯರ ಬಲ್ಲೆ ಮುಲ್ಲುನು ಈ ಸಭೆಟ್ ಕನೆಯರ ಬಲ್ಲೆ. ಪ್ರಶ್ನೆ: ವಾ ಜೋಕ್ಲು ನೆನಪುದ ಯಾತ್ರೆಡು ಪರಿಶ್ರಮ ಮಲ್ಪಿರೋ ಆಕಲನ ಲಕ್ಷಣದಾದ? ಉತ್ತರ: ನೆನಪುದ ಪರಿಶ್ರಮ ಮಲ್ಪನ ಜೋಕ್ಲು ಮಸ್ತ್ ಖುಷಿ ಟುಪ್ಪಿರು ಎಂಕುಲು ಇತ್ತೆ ಪಿರ ತಿರುಗದು ಇಲ್ಲಾಗ ಪೋಂದುಲ್ಲ ಐದು ಬೊಕ್ಕ ಎಂಕುಲು ಸುಗಂಧ ಭರಿತ ಪೂತೋಟದು ಪೋಪ ಪಂದು ಬುದ್ಧಿಡುಪ್ಪುಂಡು. ನಿಕುಲು ನೆನಪುದ ಯಾತ್ರೆಡ್ದು ಸುಗಂಧ ಭರಿತ ಆಪರು ಬೊಕ್ಕ ಬೇತೆಕ್ಲೆಲ್ಲ ಮಲ್ಪರು. ಓಂ ಶಾಂತಿ. ಪೂತೋಟದ ಮಾಲಿಕೆ ಕುಳ್ದಿರು ಮಾಲಿಲಾ ಉಳ್ಳಿರು ಪೂಲಾ ಉಂಡು ಇಂದು ಪೊಸ ಪಾತಿರಾದುಂಡತೆ ಒಂಜಿ ವೇಳೆ ಈ ಪಾತಿರನು ಪೊಸಬಿರು ಕೇನುಂಡೆರಡ ಮೊಕಲು ದಾದ ಪನ್ಪಿರು ತೋಟದ ಮಾಲಿಕ ಪೂ ಇಂದು ಮಾತಲ ಎಂಚಿನಾದುಂಡು ಪಂದ ಪನ್ಪಿರು ದಯಪಂಡ ಈ ರೀತಿದ ಪಾತಿರನು ಶಾಸ್ತ್ರೋಡು ಏಪಲ ಕೇಂದುಪ್ಪುಜಿರು. ನಿಕಲು ಜೋಕ್ಲೆ ತಿರಿತಿಂಡು ಪೂ ತೋಟದ ಮಾಲಿಕ ಅಂಬಿಗನು ಮಾತೆರ್ಲ ನೆನಪು ಮಲ್ಪಿರಿತ್ತೆ ಮುಲ್ಪೊರ್ದು ಎಂಕ್ಲೆನು ಪಾವನ ಮಲ್ಪೆರೆ ಬಾಬಾ ಬೈದಿರು. ಬಾಬಾ ತಿರಿಪೇರು ಜೋಕ್ಲೆ ನೆನಪುದ ಯಾತ್ರೆಡು ಪೊಡಾಪುಂಡು ನಿಕ್ಲೆನು ತೂವನ್ಲೆ ಎಂಕುಲು ಏತ್ತು ದೂರ ಪೋಂದುಲ್ಲ. ಎಂಕ್ಲ ಸತೋ ಪ್ರಧಾನ ಸ್ಥಿತಿನ ಓಡೆ ಮುಟ್ಟಕ್ಕೆ ಮುಟ್ಟುದ ಸ್ಥಿತಿ ಏತು ಸತೋ ಪ್ರಧಾನ ಒಂದು ಪೋಪುಂಡು ಆತು ಎಂಕುಲಿತ್ತೆ ಪಿರ ತಿರುಗೊಂದುಲ್ಲ ಪನ್ಪುನೆನ್ ತೆರಿಯೋನವರು ಓಡೆ ಮುಟ್ಟಗೆ ಎಂಕುಲು ಮುಟ್ಟುದ ಇನ್ನು ಮಾತಲ ನೆನಪುದ ಯಾತ್ರೆದ ಮಿತ್ತ ಆಧಾರಿತವಾದುಂಡು. ನೆನಪುರದು ಖುಷಿಲ ಹೆಚ್ಚುಂಡು ಏರೇತು ಪರಿಶ್ರಮ ಮಲ್ಪಿರೋ ಆತು ಆಕ್ಲೆಡ ಖುಷಿ ಬರ್ಪುಂಡು. ಎಂಚ ಪರೀಕ್ಷೆದ ದಿನಕುಲು ಕೈತಲು ಬನ್ನಗ ಎಂಕುಲು ಏತು ತಿರುಗಡಾಪ ಪಂದು ಪಂಡ ಪಾಸಾಪ ಪಂದು ವಿದ್ಯಾರ್ಥಿಗಳು ಅರ್ಥ ಮಲ್ತೊನರತ್ತೆ ಮುಲ್ಪಲ ಅಂಚನೆ ಪ್ರತಿಯೊಂಜಿ ಬಾಲೆ ಅಕ್ಲೆನ ತೆರಿಯೊಂದೇರು ಎಂಗುಲು ಏತು ಸುಗಂಧ ಭರಿತ ಪೂವಾದುಲ್ಲ ಕುಡ ಬೇತಕ್ಲೆನ ಏತು ಸುಗಂಧ ಭರಿತ ಪೂವಾದು ಮಲ್ಪ ಮುಳ್ಳುದ ಕಾಡು ಪಂದು ಪನ್ಪೆರು ಸತ್ಯೋಗ ಪೂತ ಉದ್ಯಾನವನವಾದುಂಡು ಅಲ್ಲನ ಪೂತೋಟ ಪಂದು ಮುಸಲ್ಮಾನೇರು ಪನ್ಪೆರು. ಅಲ್ಪ ಒಂಜಿ ಪೂತೋಟ ಉಂಡು ಅಡೆಗು ಏರು ಪೋಪೆರು ಅಕ್ಲೆಗು ಕುದ ಪೂನು ಕೊರ್ಪೆರು ಮನಸ್ಸು ಪುನಃ ಬಯಕೆ ನತ್ತಂಡ ಇಷ್ಟೋನು ಈಡೇರ್ ಸಾವಿರ ಪಂದಾಕಲು ತಿರಿವೆರು ಅಂಡ ಈ ರೀತಿಯಾದ ಏರ್ಲ ಪೂನು ದೆತೊನುಜೇರು ಏರ್ನ ಬುದ್ಧಿಡ್ಡು ಎಂಚಿನುಂಡು ಅವು ಸಾಕ್ಷಾತ್ಕಾರಾದ ಬುಡ್ಪುಂಡು. ಅಲ್ಪ ಸಾಕ್ಷಾತ್ಕಾರದ ಮಿತ್ತಿ ಎಂಚಿನಲ ಇಜ್ಜಿ ಭಕ್ತಿ ಮಾರ್ಗುಡಂತೂ ಸಾಕ್ಷಾತ್ಕಾರವಾದ ತಮ್ಮ ತರೆನು ತುಂಡು ಮಲ್ತೊನರು ಮೀರಾಗ ಸಾಕ್ಷಾತ್ಕಾರ ಅಂಡು ಅಲೆಗು ಏತೊಂಜಿ ಮಾನ್ಯತೆ ಉಂಡು ಅವು ಭಕ್ತಿ ಮಾರ್ಗವಾದುಂಡು. ಅರ್ಧ ಕಲ್ಪ ಮುಟ್ಟಲ ಭಕ್ತಿ ನಡಪೊಡಾಪುಂಡು ಜ್ಞಾನನೇ ಉಪ್ಪುಜಿ. ವೇದ ಶಾಸ್ತ್ರೊಳಿಗೆ ಏತೊಂಜಿ ಮಾನ್ಯತೆ ಉಂಡು ವೇದ ಎಂಕ್ಲ ಪ್ರಾಣವಾದುಂಡು ಪಂದು ಪನ್ಪೆರು ಈ ವೇದ ಶಾಸ್ತ್ರ ಮಾತಲ ಭಕ್ತಿ ಮಾರ್ಗಗಾದೇ ಉಂಡು ಪನ್ಪುನೆ ನನಿಗಳು ತಿರಿವಂದರು. ಭಕ್ತಿದವು ಏತೊಂಜಿ ಶಾಸ್ತ್ರ ಉಂಡು ಮಸ್ತ್ ಮಲ್ಲ ವೃಕ್ಷವಾದುಂಡು ಜ್ಞಾನ ಬೀಜವಾದುಂಡು ಈತ ಜ್ಞಾನೊಡ್ದು ನಿಕುಲು ಎತ್ತು ಶುದ್ಧವಾದುಪ್ಪರು ಸುಗಂಧ ಭರಿತ ಪೂವ ಒಂದುಲ್ಲರು ಇಂದು ನಿಕಲ್ನ ಪೂತೋಟವಾದುಂಡು ಮುಲ್ಪ ಏರಿಗ್ಲ ಮುಳ್ಳು ಪಂದು ಪನ್ಪುಜೇರು ದಯಪಂಡ ಮುಲ್ಪ ಏರ್ಲ ವಿಕಾರುಡು ಪೋಪುಜೇರು ಐನೇರ್ದವರ ಈ ತೋಟುಡು ಒಂಜಿ ಮುಳ್ಳು ಇಜ್ಜಿ ಪಂದು ಪನ್ನೊಡಾಪುಂಡು ಮುಳ್ಳುಲು ಕಲಿವುಗೊಟ್ಟುಲ್ಲೆರು ಇತ್ತೆ ಇಂದು ಪುರುಷೋತ್ತಮ ಸಂಘ ಮೇಘವಾದುಂಡು ಇಂದೆಟ್ಟು ಮುಳ್ಳು ಪಂದು ಬರ್ಪುಜಿ ಒಂಜಿ ವೇಳೆ ಏರಾಂಡಲ ಮುಲ್ಲ ಪುನಕಲು ಮುಲ್ಪ ಕುಲ್ದಿತ್ತೆರಡ ಅಕ್ಲೆಗೆ ನಷ್ಟನು ಉಂಡು ಮಲ್ತೊನೂರು ದಯಪಂಡ ಇಂದು ಇಂದ್ರಪ್ರಸ್ಥವಾದುಂಡತ್ತೆ ಇಂದೆಟ್ಟು ಜ್ಞಾನ ಪರಿಸ್ಥೆಲು ಕುಲ್ದೇರು ಮೊಕಲು ಜ್ಞಾನದ ನರ್ತನ ಮಲ್ಪುನಂಚಿನ ಪರಿಸ್ಥೆಯಾದುಲ್ಲೆರು ಮುಖ್ಯವಾಯನಕ್ಲೆಗ್ ಪುಕರಾಜಪುರಿ ನೀಲಂಪುರಿ ಮುಂಚಿನ ಪುದರುಲುಂಡು ಅಕುಲೆ ನವರತ್ನೋಲು ಪಂದು ಗಾಯನ ಯೋಗ್ಯಾದುಲ್ಲೆರು ಅಂಡ ಮೊಕಲು ಏರಾದುಲ್ಲೆರು ಪಂದು ಏರೆಗ್ಲ ತೆರೆದಿಜಿ ಬಾಬಾ ಕೇವಲ ಈತೇನೆ ತೆರಿಪೇರು ಏನನ್ನು ನೆನಪು ಮಲ್ಪುಲೆ ನಿಕುಲು ಮಸ್ತ್ ಜೋಕುಲ್ನ ಬುದ್ಧಿ ಹಿಡಿತೆ ತಿಳುವಳಿಕೆ ಉಂಡು 84 ಜನ್ಮದ ಚಕ್ರಲ ನಿಕಲ್ನ ಬುದ್ಧಿಡುಂಡು ಶಾಸ್ತ್ರೋಡಂತೂ 84 ಲಕ್ಷ ಜನ್ಮಗಳು ಪಂದು ಪಂದಡು ಬುಡ್ತೆರು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದ ದಿಕ್ಕಿನ ಜೋಕುಲೆಗೆ ಬಾಬಾ ತೆರಿಪವೆರು ಜೋಕ್ಲೆ ನಿಕುಲು 84 ಜನ್ಮನು ದೇತೊಂಡರು ಇತ್ತೆ ನಿಕುಲು ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಆಪರು ಇದು ಏತೊಂಜಿ ಸಹಜವಾದುಂಡು. ಭಗವಾನ್ ವಾಚ ಜೋಕುಲ್ನ ಪ್ರತಿ ಏನಾನು ಒರಿಯನ ನೆನಪು ಮಲ್ಪುಲೆ ನಿಕುಲು ಇತ್ತೆ ಸುಗಂಧ ಭರಿತ ಪೂ ವಾಯರೆ ನಿಕುಲಿನ ಆತ್ಮ ಅಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ ಮುಲ್ಲ ಒರ್ಚಿ ಮುಲ್ಪ ಮಾತೆರ್ಲ ಮಧುರಾತಿ ಮಧುರ ಪೂವ ಒಂದೊಲ್ಲೆರು ಮುಳ್ಳುಲತ್ತು ಮಾಯದ ಬಿರುಗಾಳಿಲಂತೂ ಬರ್ಪುಂಡು ಮಾಯೆ ಏತು ಕಠಿಣವಾದುಂಡು ಅವು ಮಸ್ತ್ ಬೇಗನೆ ತಿಕ್ಕುದು ಪಾಡ್ಪೌಂಡು 5 ಬೊಕ್ಕ ಎಂಕುಲು ಎಂಚಿನ ಮಲ್ತ ಎಂಕುಲ ಸಂಪಾದನೆ ಮಾತಲ ಸಮಾಪ್ತಿಯಾಂಡು ಪಂದಿತ್ತುಂಡ ಪಶ್ಚಾತ್ತಾಪ ಪಡೆಪೆರು ಇಂದು ಪೂತೋಟವಾದುಂಡು ಪೂತೋಟುಡು ಎಡ್ಡೆಡ್ಡೆ ಪೂಕುಲ್ಲ ಉಪ್ಪುಂಡು ಅಂಚನೆ ಈ ಪೂತೋಟೊಡ್ಲ ಕೆಲವೆರು ಮಸ್ತ್ ಪೊರ್ಲಾಯಿನ ಪೂವ ಒಂದು ಪೋಪೆರು ಎಂಚ ಮೊಗಲ್ ಗಾರ್ಡು ಎಡ್ಡೆಡ್ಡೆ ಪೂಕುಲು ಉಪ್ಪೆರು ಮಾತೆರ್ಲ ಇನ್ನು ತುಯ್ಯರೆ ಪೋಪೆರು ಮುಲ್ಪ ನಿಕಲ್ನ ಕೈತಲಂತೂ ಏರ್ಲ ತುಯ್ಯರೆ ಪೋಪುಜೀರು ಮುಳ್ಳುಲೆಗ್ ನಿಕುಲು ಮೋನೆ ದಾದ ತೊಜಿಪವರು
ಕೊಳಕಾಯಿನ ವಸ್ತ್ರನು ದಿಕ್ಕಿರು ಪಂದು ಗಾಯನಲ ಉಂಡು. ಬಾಬಾಗ್ ಜಪ ಸಾಹೇಬು ಸನ್ ಸುಖಮಣಿ ಇಂಚಿನ ಮಾತೆಲ್ಲ ನೆನಪಿತ್ತು. ಅಖಂಡ ಪಾಠನು ಪಠನ ಮಲ್ತೊಂದಿತ್ತೇರು. ಎನ್ಮ ವರ್ಷ ದಕಲಾದು ಪುನಗ ಪೇಟ ಸುತ್ತೊಂದಿತ್ತೇರು. ಮಂದಿರೊಡೆ ಇತ್ತೊಂದಿತ್ತೇರು. ಮಂದಿರದ ಜವಾಬ್ದಾರಿ ಮಾತಲ ಮೇರ್ನ ಮೆತ್ತಿತ್ತು. ಐನೆಡ್ದವರ ಕೊಳಕಾಯಿನ ವಸ್ತ್ರನು ದಿಕ್ಕಿನೆತ ಅರ್ಥದಾದ ಪನ್ಪುನ ನಿತ್ಯ ತಿರಿ ಹೊಂದಿರು. ಮಹಿಮೆ ಮಾತಲ ಬಾಬನನೆ ಆದುಂಡು. ಬಾಬನಿಗಳು ಜೋಕುಲಿಗೆ ಇತ್ತೆ ತೆರಿಪದು ಕೊರ್ಪೆರು. ಬೊಕ್ಕ ಜೋಕುಲಿಗೆ ಈ ಪಾತೆರನ್ನು ಪನ್ಪೆರು. ಇಡೆಗ್ ಎಡ್ಡೆಡ್ಡೆ ಪೂಕ್ಲೇನು ಲೆತೊಂದು ಬಲೆ ಈರು ಎಡ್ಡೆಡ್ಡೆ ಪೂಕ್ಲೇನು ಕನಪೆರು. ಅಕ್ಲೆಗ್ ಎಡ್ಡೆ ಪೂಕ್ಲು ಪಂದು ಪನೊಡಾಪುನು. ಎಂಕ್ಲು ಶ್ರೀ ಲಕ್ಷ್ಮೀನಾರಾಯಣ ರಾಪ ಪಂದು ಮಾತೆರ್ಲ ಪನ್ಪೆರ ಪಂಡ ಅರ್ಥ ಗುಲಾಬಿ ಪೂವಾಯರು ಬಾಬಾ ತೆರಿಪವೆರು ಎಡ್ಡೆವು. ನಿಕುಲು ಜೋಕುಲ್ನ ಬಾಯಿರು ಗುಲಾಬ್ ಜಾಮು ಈತೆ ಪುರುಷಾರ್ಥ ಮಲ್ಪಲೆ ಸದಾ ಗುಲಾಬಿಯಾದ ಮಸ್ತ್ ಜನ ಜೋಕುಲುಲ್ಲೆರು. ಪ್ರಜೆಕುಲಂತೂ ಮಸ್ತ್ ಜನ ತಯಾರಾವಂದುಲ್ಲೆರು. ಸತ್ಯಯುಗೊಟ್ಟು ಉಪ್ಪುನನೆ ರಾಜ ರಾಣಿ ಬೊಕ್ಕ ಪ್ರಜೆಕುಲು ಸತ್ಯಯುಗೊಟ್ಟು ಮಂತ್ರಿಲ ಉಪ್ಪುಜೇರು. ದಯಪಂಡ ರಾಜಡನೆ ಶಕ್ತಿ ಇಪ್ಪುಂಡು. ಮಂತ್ರಿಲೆಡ ಸಲಹೆಯನ್ನು ದೆತೊನ್ನಂಚಿನ ಅವಶ್ಯಕತೆ ಉಪ್ಪುಜಿ. ಸಲಹೆ ದೆತೊನ್ನಂಚಿತ್ತಂಡ ಸಲಹೆ ಕೊರ್ಪುನಕುಲೆ ಮಲ್ಲ ಕುಲಾದುಪ್ಪಿರತೆ. ಐನೆಡ್ದವರ ಅಲ್ಪ ಭಗವನ್ ಭಗವತಿಗ್ ಏರ್ನ ಸಲಹೆದ ಅವಶ್ಯಕತೆನೆ ಉಪ್ಪುಜಿ. ಏಪ ಪತಿತ ಅದುಪ್ಪಿರು ಅಪಗ ಮಂತ್ರಿಲು ಉಪ್ಪಿರು. ಇಂದು ಭಾರತದ ಪಾತೆರಾದೊಂಡು ಬೊಕ್ಕ ಹೂವೆ ಖಂಡ ಉಪ್ಪುಜಿ. ಮುಲ್ಪ ರಾಜರಿಗೆ ರಾಜರು ತರೆಬಗ್ಗವೆರು. ಜ್ಞಾನ ಮಾರ್ಗೊಡು ಪೂಜ್ಯರು ಅಜ್ಞಾನ ಮಾರ್ಗೊಡು ಪೂಜಾರಿಯಲ್ಲಿ ಪಂದು ಮುಲ್ಪನೆ ರಚಿಪವೆರು. ಪೂಜ್ಯರು ಡಬಲ್ ಕಿರೀಟಧಾರಿಲು ಬೊಕ್ಕ ಪೂಜಾರಿಲು ಸಿಂಗಲ್ ಕಿರೀಟಧಾರಿಲು. ಭಾರತದಂಚಿನ ಪವಿತ್ರವೈನ ಖಂಡ ಊಲ ಇಜ್ಜಿ. ಭಾರತನೆ ಪ್ಯಾರಡೈಸ್ ಬಹಿಸ್ತು ಸ್ವರ್ಗವಾದಿತ್ತು ನಿಕುಲು ಐಕಾದೆ ಓದುವರು. ಐದವರ ನಿಕುಲಿತ್ತೆ ಪೂವು ಒಡಾಪುಂಡು. ಪೂತೋಟದ ಮಾಲಿಕಲ ಬೈದೆರಾರು ಮಾಲಿಲಾದುಲ್ಲೆರು. ಮಾಲಿಲು ನಂಬರ್ ವಾರ ಉಪ್ಪಿರು. ಇಂದು ಪೂತೋಟವಾದುಂಡು. ಇಂದೆಟು ಮುಳ್ಳುಲು ಉಪ್ಪುಜೆರು. ಮುಳ್ಳುಲು ದುಕ್ಕನೆ ಕೊರ್ಪುಂಡು. ಪಂಡು ಜೋಕ್ಲೆಗ್ಲ ಸಹ ತೆರಿದುಂಡು. ಬಾಬಾ ಅಂತೂ ಏರೆಗ್ಲ ದುಕ್ಕನು ಕೊರ್ಪುಜೆರಾರು. ದುಃಖ ಹರ್ತ ಸುಖ ಕರ್ತ ಆದುಲ್ಲೆರು. ಏತು ಮಧುರ ಬಾಬಾ ಆದುಲ್ಲೆರು. ನಿಕುಲು ಜೋಕ್ಲೆಗ್ ಬಾಬನ ಪ್ರತಿ ಪ್ರೀತಿ ಉಂಡು. ಬಾಬಲ ಸಹ ಜೋಕ್ಲೆನು ಪ್ರೀತಿ ಮಲ್ಪೆರತ್ತೆ. ಇಂದು ವಿದ್ಯೆಯಾದುಂಡು. ಯಾನು ನಿಕಲೆಗಿತ್ತೆ ಪ್ರತ್ಯಕ್ಷಡು ಓದವೆ ಬೆರ್ಲ ಪಂಡ ಬ್ರಹ್ಮವಲ ಸಹ ಓದವೆರು. ನಿಕುಲು ಓದುದು ಕೂಡ ಬೇತೆಕ್ಲೆಗ್ಲ ಓದವರು ಪಂದಿತ್ತಂಡ ಬೇತೆಕುಲ ಮುಲ್ಲುರ್ದು ಪೂವಾವಡು ಭಾರತ ಮಹಾದಾನಿ ಪಂದು ಗಾಯನ ಉಂಡು. ದೇಪಂಡ ನಿಕುಲು ಜೋಕ್ಲೆಗಿತ್ತೆ ಮಹಾದಾನಿಯಾದುಲ್ಲರು. ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪೆರು. ಆತ್ಮನೆ ರೂಪ ವಸಂತ ಆದುಲ್ಲೆರು. ಅಕ್ಲೆಡ ಸಂಪೂರ್ಣ ಜ್ಞಾನ ಉಂಡು. ಜ್ಞಾನ ಸಾಗರ ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ಆರ ಅಥಾರಿಟಿ ಅತ್ತೆ ಜ್ಞಾನ ಸಾಗರ ಒರಿಯೆ ಬಾಬಾ ಆದುಲ್ಲೆರು. ಐನೆಡ್ದವರ ಇಡೀ ಸಾಗರನು ಸಾಹಿಯಾದು ಮಲ್ತದು ಬರೆಂಡಲ ಸಹಾರ್ನ ಮಹಿಮೆ ಮುಗಿವುಜಿ ಪಂದು ಗಾಯನ ಮಲ್ಪೊಡಾಪುನು. ಬೊಕ್ಕ ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿದ ಗಾಯನ ಉಂಡು. ನಿಕುಲ್ನ ಕೈತಲು ಹೂವೆ ಶಾಸ್ತ್ರಗಳು ಇಜ್ಜಿ ಅಲ್ಪ ಹೂವೆ ಪಂಡಿತೆರ್ನ ಕೈತಲು ಪೋಪುಲೆಕ್ಕ ಎತ್ತಂಡ ಈ ಪಂಡಿತೆರು ಮಸ್ತ್ ಓದವನ ಅಥಾರಿಟಿ ಆದುಲ್ಲೆರು. ಮೇರು ಮಹಾಂತ ವೇದ ಶಾಸ್ತ್ರವನ್ನು ಕಂಠಪಾಠ ಮಲ್ತೆರು ಪಂದು ತೆರಿವೆರು. ಅಂಚಿನಕಲು ಕೂಡ ಸಂಸ್ಕಾರನು ದೆತ್ತಂದು ಪೋಪೆರು ಪಂದಿತ್ತಂಡ ನನಂಜಿ ಜನ್ಮೋಡು ಬಾಲ್ಯೊಡೆ ಐನು ಅಧ್ಯಯನ ಮಲ್ತು ಬಿಡ್ಪೇರು. ನಿಕುಲು ಸಂಸ್ಕಾರನು ದೇತೊಂದು ಪೋಪುಜೆರು. ನಿಕುಲು ವಿದ್ಯೆದ ಫಲಿತಾಂಶನು ದೇತೊಂದು ಪೋಪಾರು. ನಿಕುಲ್ನ ವಿದ್ಯೆ ಪೂರ್ಣವಾದ ಬೊಕ್ಕ ಫಲಿತಾಂಶ ಬರ್ಪುಂಡು. ಬೊಕ್ಕ ಈ ಪದವಿನ ಪಡೆಪರು ಅಲ್ಪ ಬೇತೆಕ್ಲೆಗ್ ತೆರಿಪೇರು. ಜ್ಞಾನದ ಸಂಸ್ಕಾರದಾಲ ನಿಕುಲು ದೇತೊಂದು ಪೋಪುಜೆರು. ಮುಲ್ಪಂತು ನಿಕುಲ್ನ ವಿದ್ಯೆಯಾದುಂಡು. ಮುಲ್ಪದ ಪ್ರಾಳಬ್ಧ ಹೊಸ ಪ್ರಪಂಚುಡು ತಿಕ್ಕುಂಡು. ನಿಕುಲು ಜೋಕುಲಿಗ್ ಬಾಬಾ ತೆರಿಪದೆರು. ಮಾಯೆ ಕಡಿಮೆ ಶಕ್ತಿವಂತತ್ತು. ಮಾಯೆಗ ಮಾತೆರ್ಲ ದುರ್ಗತಿಡು ಲೆತೊಂದು ಪೋಪುನ ಶಕ್ತಿ ಉಂಡಾಂದ ಐಕದಾದ ಮಹಿಮೆ ಮಲ್ಪುಜೆರು. ಆ ಮಾಯೆ ದುಃಖ ಕೊರುಪುನಿಟ್ಟು ಶಕ್ತಿವಂತತ್ತೆ. ಬಾಬಾ ಸುಖನು ಕೊರುಪುನಿಟ್ಟು ಶಕ್ತಿವಂತ ಆದುಲ್ಲೆರು. ಐನೆಡ್ದವರ ಆರ್ನ ಗಾಯನ ಉಂಡು. ಇಂದು ಸಹ ನಾಟಕಡು ಮಲ್ತುದುಂಡು. ನಿಕುಲು ಸುಖನು ಪಡೆಪರು ಬೊಕ್ಕ ದುಃಖನು ಪಡೆಪರು. ಸೋಲು ಬೊಕ್ಕ ಗೆಲುವು ಏರ್ನ ಪಂಡಲ ಸಹ ನಿಕಲೆ ತೆರಿದಿಪ್ಪೊಡತ್ತೆ. ಬಾಬಾ ಭಾರತೊಡೆ ಬರ್ಪೆರು. ಆರ್ನ ಜಯಂತಿನ ಭಾರತೊಡೆ ಆಚರಣೆ ಮಲ್ಪೊಡಾಪುನ ಆಂಡ ಶಿವಬಾಬಾ ಏಪ ಬರ್ಪೆರು. ಬತ್ತದ ಎಂಚಿನ ಮಲ್ಪೆರು ಪಂದು ಏರೆಗ್ಲ ತೆರಿದಿಜ್ಜಿ. ಪುದರು ಗುರುತುಲೆನೆ ಮರೆತು ಬುಡ್ತೆರು. ಮಗನಾಯನ ಕೃಷ್ಣನ ಪುದರ್ನ ಕೊರ್ದು ಬುಡ್ತೆರು. ವಾಸ್ತವಡು ಪ್ರಿಯಾತಿ ಪ್ರಿಯ ಬಾಬನ ಮಹಿಮೆನೆ ಬೇತೆ. ಕೃಷ್ಣನ ಮಹಿಮೆನೆ ಬೇತೆಯಾದುಂಡು. ಆರು ನಿರಾಕಾರ ಬೇರು ಸಾಕಾರಿಯಾದುಲ್ಲೆರು. ಸರ್ವಗುಣ ಸಂಪನ್ನ ಪದ್ನಾಜಿಕಲ ಸಂಪೂರ್ಣ ಇಂದು ಕೃಷ್ಣನ ಮಹಿಮೆಯಾದುಂಡು. ಶಿವಬಾಬಾಗಿ ಮಹಿಮೆ ಮಲ್ಪುಜೆರು. ಏರಡ ಗುಣಕುಲುಂಡೋ ಅಕ್ಲೆಡ ಅವ ಗುಣಕುಲ ಉಪ್ಪುನ. ಐನೆಡ್ದವರ ಬಾಬನ ಮಹಿಮೆನೆ ಬೇತೆಯಾದುಂಡು. ಬಾಬಾಗ ಕಾಲಮೂರ್ತಿ ಪಂದು ಪನ್ಪೆರತ್ತೆ. ಎಂಕುಲ ಸಹ ಕಾಲಮೂರ್ತಿಯಾದುಪ್ಪ ಆತ್ಮನೋ ಕಾಲ ಕಬಲಿಸರ ಸಾಧ್ಯಜ. ಕಾಲಮೂರ್ತಿ ಆತ್ಮಗೆ ಈ ಬುರುಕುಟಿ ಸಿಂಹಾಸನವಾದುಂಡು. ಎಂಕುಲ ಬಾಬಾ ಕಾಲಮೂರ್ತಿಯಾದುಲ್ಲೆರು. ಕಾಲ ಪಂಡ ಸಾವು ಶರೀರನು ತಿನ್ಪುಂಡು. ಮುಲ್ಪ ಕಾಲಮೂರ್ತಿನ ಲೆಪ್ಪುರು.
ಸತ್ಯೋಗುಟಿ ರೀತಿ ಲೆಪ್ಪುಜಿರಿ ದಯಪಂಡ ಅಲ್ಪ ಸುಖನೆ ಸುಖಪ್ಪುನ ಐನಿರ್ದವರ ದುಕ್ಕುಡು ಮಾತೆಲ್ಲ ಸ್ಮರಣೆ ಮಲ್ಪೆರು ಸುಕೊಟು ಏರ್ಲ ನೆನಪು ಮಲ್ಪುಜಿರು ಪಂದು ಗಾಯನ ಉಂಡು ಇತ್ತೆ ರಾವಣ ರಾಜ್ಯೋಡು ತೊಂಜಿ ದುಃಖ ಉಂಡು. ಬಾಬಾ ಸ್ವರ್ಗದ ಮಾಲಿಕಾದು ಮಲ್ಪೆರು ಐದು ಬಕ್ಕ ಅಲ್ಪ ಅರ್ಧ ಕಲ್ಪ ಮುಟ್ಟಲು ಏರ್ಲ ಲೆಪ್ಪುಜಿರು ಎಂಚ ಲೌಕಿಕ ಬಾಬಾ ಜೋಕುಲಿಗೆ ಶೃಂಗಾರ ಮಲ್ಪೆರು. ಆಸ್ತಿನ ಕೊರ್ದು ತಾನು ವಾನಪ್ರಸ್ಥ ಸ್ಥಿತಿಯನ್ನು ಸ್ವೀಕಾರ ಮಲ್ಪೆರು ಮಾತೆಲ್ಲ ಜೋಕುಲಿಗೆ ಕೊರ್ದು ಎಂಕುಲಿತ್ತೆ ಸತ್ಸಂಗು ಪೋಪ ತಿನ್ಪುನೆಕ್ ಎಂಚಿನಾಂಡಲ ಕಡಪುರದು ಕೊರೊಂದು ಉಪ್ಪುಲೆ ಪಂದು ಪನ್ಪೆರು. ಈ ಬಾಬಾ ಅಂತೂ ಅಂಚೆನೆ ಪನ್ಪುಜಿರತ್ತೆ ಬೇರು ಪನ್ಪೆರು ಮಧುರಾತಿ ಮಧುರ ಚೋಕುಲಿ ಯಾನ ನಿಕಲಿಗೆ ವಿಶ್ವದ ರಾಜ್ಯ ಭಾಗ್ಯನು ಕೊಡ್ದು ವಾನಪ್ರಸ್ಥೋಡು ಪೋಪೆ ಎಂಕ್ ತಿನ್ರೆಗಾದು ಕಡಪುರ್ಲೆ ಪಂದು ಪನ್ಪುಜಿರು. ಲೌಕಿಕ ಜೋಕುಲ್ನ ಕರ್ತವ್ಯನ ಅದುಂಡು ಬಾಬನ ಸಂಭಾಲನೆ ಅಪ್ಪನ ಸಂಭಾಲನೆ ಮಲ್ಪುನಾದುಂಡು ಇಜ್ಜಂದೆತ್ತನಾರು ತಿನ್ಪುನಾಂಡಲ ಎಂಚ. ಈ ಬಾಬಾ ಅಂತೂ ಯಾನು ನಿಷ್ಕಾಮ ಸೇವಾಧಾರಿ ಪಂದು ಪನ್ಪೆರು ವಾ ಮನುಷ್ಯರ್ಲ ನಿಷ್ಕಾಮಿಯಾಯರ ಸಾಧ್ಯಜ್ಜಿ ನಿಷ್ಕಾಮಿಯಾಂಡ ಬಡವರ್ದು ಸೈಯೋಡ ಆಪುಂಡು ಯಾಂದಾನೆ ಬಡವರ್ದು ಸೈಪೆನಿ ಏನ ಭೋಕ್ತ ಆದುಲ್ಲೆ ನಿಕುಲು ಜೋಕುಲಿಗೆ ವಿಶ್ವ ರಾಜ್ಯ ಭಾಗ್ಯನು ಕೊಡ್ದು ಅನ್ಪೋದು ವಿಶ್ರಾಂತಿ ಪಡೆಪೆ ಬೊಕ್ಕ ಎನ್ನ ಪಾತ್ರ ಮುಕ್ತಾಯ ಆದಪ್ಪುಂಡು ಐದು ಬಕ್ಕ ಭಕ್ತಿ ಮಾರ್ಗಡು ಶುರುವಾಪುಂಡು ಈ ಅನಾದಿ ನಾಟಕ ಮಲ್ತದುಂಡು. ಈ ರಹಸ್ಯನು ಬಾಬಾ ತೀರಿಪೇರು ವಾಸ್ತೋಡು ನಿಕ್ಲ ಪಾತ್ರ ಮಾತಿರ್ದಲ ಹೆಚ್ಚಿನ ಆದುಂಡು ದೇಪಂಡ ನಿಕಲಿಗೆ ಬಲುವಲಿಲ್ಲ ತಿಕ್ಕೊಂಡು ಯಾನು ವಿಶ್ರಾಂತಿ ಪಡೆಪೆ ಅಪಗ ನಿಕಲು ಬ್ರಹ್ಮಾಂಡದ ಮಾಲೀಕರು ವಿಶ್ವದ ಮಾಲೀಕಾಪರು ನಿಕಲ್ನ ಪುದರ್ ಪ್ರಖ್ಯಾತ ಆಪನು ನಿಕಲು ಡ್ರಾಮದ ರಹಸ್ಯನ್ಲ ತೆರಿಯೊಂದರು ನಿಕಲು ಜ್ಞಾನದ ಪೂಕುಲಾದುಲ್ಲರು ಪ್ರಪಂಚಡು ಒರಿಲ ಪೂಕುಲಿಜ್ಜರು ರಾತ್ರಿ ಪಗಿಲಿದ ಅಂತರ ಉಂಡು ಅಕಲು ರಾತ್ರಿ ಡುಲ್ಲಿರು ನಿಕಲು ದಿನೊಟು ಪೋಪರು ಇತ್ತೆತ್ತೆ ತೂಲೆ ವನ ಮಹೋತ್ಸವನು ಮಲ್ತೊಂದುಪ್ಪೆರು ಇತ್ತೆರು ಭಗವಂತೆ ಮನುಷ್ಯನ ವನ ಮಹೋತ್ಸವನು ಮಲ್ತೊಂದುರ್ಲೇರು. ಬಾಬನ್ ತೂಲೆ ಏತು ಕಮಾಲು ಮಲ್ಪೆರು ಬಡವಿನ ದೇವತೆ ಪ್ರಜೆಕ್ಲೇನು ರಾಜನಾದು ಮಲ್ಪೆರು ಇತ್ತೆ ಬೇಹದ್ದದ ಬಾಬರ್ದು ವ್ಯಾಪಾರ ಮಲ್ಪೆರು ನಿಕಲು ಬೈದರು ಬಾಬಾ ಎಂಕ್ಲೇನು ಗುಲಾಮರ್ದು ರಾಜಾದು ಮಲ್ಪುಲೆ ಪಂದು ಪನ್ಪೆರು. ಬೇರಂತೂ ಮಸ್ತ್ ಎಡ್ಡೆ ಗ್ರಾಹಕ ಆದುಲ್ಲೇರು ದುಃಖಹರ್ತ ಸುಖಕರ್ತ ಪಂದಾರಿಗೆ ಪನ್ಪೆರು ಇಂದೆತ್ತಲೆಕ ಜ್ಞಾನ ಬೊಕ್ಕ ಊಲ ಇಜ್ಜಿ ಆರು ಸುಖ ಕುರ್ಪುನಾರ ಆದುಲ್ಲೇರು ಭಕ್ತಿ ಮಾರ್ಗೊಡ್ಲ ನಿಕಲಿಗೂ ಕೊರ್ಪೆ ಪಂದು ಬಾಬಾ ನಿಕಲಿಗೆ ತೆರಿಪವರು ಡ್ರಾಮಡು ಸಾಕ್ಷಾತ್ಕಾರ ಇಂಚಿನ ಮಾತಲ್ಲ ನಿಗದಿತ ಆದುಂಡು ಇತ್ತೆ ಬಾಬಾ ತೆರಿಪವರು ಯಾನು ಎಂಚೆಂಚಿನ ಮಲ್ಪೆ ದುಂಬು ಪೊಯ್ಲೆಕರಿ ನಲ್ಲ ತೆರಿಪ ಒಂದುಪ್ಪೆ ಕಡೆಕ ಅಂತಿಮಡು ನಿಕಲು ನಂಬರ್ ವಾರ್ ಕರ್ಮಾತೀತ ಸ್ಥಿತಿನ ಪಡೆಪರು ಇದು ಮಾತಲ ನಾಟಕಡು ನಿಗದಿಯಾದುಂಡು ಆಂಡಲ ಸಹ ಬಾಬನ ನೆನಪು ಮಲ್ಪಲೆ ಪಂದು ಜೋಕ್ಲೇರ್ದು ಪುರುಷಾರ್ಥ ಮಲ್ಪೋಡಾಪುಂಡು ಅವಶ್ಯವಾದಿ ಮಹಾಭಾರತ ಲಡೈ ಉಂಡು ಮಾತೆಲ್ಲ ಸಮಾಪ್ತಿಯಾಪೆರು ಬಾಕಿ ಭಾರತವಾಸಿಲೆ ಒರಿವೆರು ಐದು ಬೊಕ್ಕ ನಿಕಲು ವಿಶ್ವದ ಮಿತ್ತು ರಾಜ್ಯ ಮಲ್ಪರು ಇತ್ತೆ ಬಾಬಾ ನಿಕಲಿಗೆ ಓದೇರ ಬೈದೇರು ಆರೆ ಜ್ಞಾನ ಸಾಗರ ಆದುಲ್ಲೇರು ಇಂದು ಸಹ ಗೊಬ್ಬು ಆದುಂಡು. ಇಂದೆಟ್ಟು ತಬ್ಬಿಬ್ಬಾಪುನ ಪಾತೆರೆಜ್ಜಿ ಮಾಯ ಬಿರುಗಾಳಿನ ಕನಪುಂಡು ಬಾಬಾ ತೆರಿಪೇರು ಇಂದೆಟ್ಲ ಪೂಡಿ ಒರ್ಚಿ ಏಪ ಬಾಬನ ಜಕಿಲ್ನ ದೆತೊನರ ಅಪಗ ಮಸ್ತ್ ಹಾಲು ಸಂಕಲ್ಪಲು ಬರ್ಪುಂಡು ಜಕಿಲ್ನ ದೆತೊನ್ರೆಗ್ ದುಂಬೆ ಈ ತೊಂಜಿ ಮಾಯದ ಲಡೆಯ ಒಂದು ಇಜ್ಜಂಡು ಜಕಿಲ್ನ ಪಡೈ ಬೊಕ್ಕನೆ ಬಿರುಗಾಳಿಲು ಬರ್ಪುಂಡು ಐನಿರ್ದವರ ಬಾಬಾ ತೀರಿಪೇರು ಮಸ್ತ್ ಎಚ್ಚರಿಕೆ ಹಿಡ್ದು ಜಕಿಲ್ನ ದೆತೊನ್ಲೆ ನಿರ್ಬಲ ಎರಡ ಕುಟ ಪ್ರಜೆಕ್ಲೆಡ್ ಬರಡಾಪುಂಡು ರಾಜ್ಯ ಪದವಿನ ಪಡೆಪುನವು ಎಡ್ಡೆದುಂಡು ಇಜ್ಜಂದೆತ್ತಿನ ದಾಸದಾಸಿಯರ ಓಡಾಪುಂಡು ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲಿಗೆ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ರೂಪ ಬಸಂತಾದ ಅವಿನಾಶಿ ಜ್ಞಾನ ರತ್ನದ ದಾನ ಮಲ್ಪುಲೆ ಮಹಾದಾನಿಯ ಓಡಾಪುಂಡು ಇವ ವಿದ್ಯೆನು ಓದುವರು ಐನು ಬೇತೆಕ್ಲಿಗೆ ಓದವಡಾಪುಂಡು ರಡ್ಡು ಓವ್ವೆ ಪಾತೆರಡು ತಬ್ಬಿಬ್ಬ ಬಲ್ಲಿ ಅತ್ತಂಡ ಪೋಡಿರಬಲ್ಲಿ ತಮ್ಮ ಸಂಭಾಲನೆ ಮಲ್ಪೊಡಾಪುಂಡು ನಿಕ್ಲೊಟ್ಟಿಗೆ ನಿಕಳು ಕೇನುಂಡು ಯಾನು ವಾ ಪ್ರಕಾರದ ಪೂವು ಅದುಲ್ಲೆ ಏನಡ ಓವ್ವೆ ದುರ್ಗಂಧ ಇಜ್ಜತ್ತೆ ವರದನ ದೃಢ ಸಂಕಲ್ಪದ ಮುಖಾಂತರ ಬಲಹೀನತೆ ರೂಪಿ ಕಲಿಯುಗಿ ಪರ್ವತವನ್ನು ಸಮಾಪ್ತಿ ಮಲ್ಪನಂಚಿನ ಸಮರ್ಥಿ ಸ್ವರೂಪ ಭವ ಹೃದಯ ವಿಧೀರ್ಣಾಪುನವು ಪಂಡ ಓವ್ವೆ ಸಂಸ್ಕಾರ ಅತ್ತಂಡ ಪರಿಸ್ಥಿತಿಗೆ ವಶೀಭೂತಾಪುನವು ವ್ಯಕ್ತಿ ಅತ್ತಂಡ ವೈಭವದ ಕಡೆ ಆಕರ್ಷಿತಾಪುನವು ಈ ಮಾತ ಬಲಹೀನತೆ ರೂಪಿ ಕಲಿಯುಗಿ ಪರ್ವತವನ್ನು ದೃಢ ಸಂಕಲ್ಪದ ಎಲ್ಯ ಬಿರೇಲ್ನು ಕೊರ್ದು ಸದಾ ಕಾಲುಗಾದು ಸಮಾಪ್ತಿ ಮಲ್ಪುಲೆ ಪಂಡ ವಿಜಯ ಎಂಕಲ್ನ ಕೊರಳದ ಕೆಕ್ಕಿಲ್ದ ಮಾಲೆಯಾದುಂಡು ಸದಾ ಈ ಸ್ಮೃತಿರ್ದು ಸಮರ್ಥಿ ಸ್ವರೂಪ ಆದಲೆ ಇಂದ್ರಿಯ ಸ್ನೇಹದ ಪ್ರತಿಫಲವಾದುಂಡು ಎಂಚ ಸಾಕಾರ ಬಾಬಾ ಸ್ಥಿತಿತ ಸ್ತಂಭವಾದ ತೋಜಿಪೈರು ಅಂಚನೆ ಫಾಲಪಾದರ್ ಮಲ್ಪುಲೆ ಸರ್ವ ಗುಣಕುಲ್ನ ಸ್ತಂಭವಾಲೆ. ಸ್ಲೋಗನ್ ಸಾಧನೆದ ಸೇವೆಗಾದುಂಡು ಆರಾಮವಾದ ಉಪ್ಪರೆಗತ್ತು ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿ ಟುಪ್ಪುನಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ ಎಂಚ ಆಟಂ ಬಾಂಬ್ ಒಂಜಿ ಸ್ಥಾನುಡು ಬುಡ್ನಲ ಸಹ 4 ಕಡೆ ಐತ ಅಂಶನು ಪರಡುಂಡು
ಅವು ಅಟಂ ಬಾಂಬಾದುಂಡು ಅಂಚನೆ ಇಂದು ಆತ್ಮಿಕ ಬಾಂಬಾದುಂಡು ಇಂದೆತ ಪ್ರಭಾವ ಮಸ್ತ್ ಆತ್ಮನು ಆಕರ್ಷಣೆ ಮಲ್ಪುಂಡು ಅಂಚನೆ ಸಹಜವಾದ ಪ್ರಜೆಕಲ್ನ ವೃದ್ಧಿಯಾಪುಂಡು ಆಯ್ನೆರ್ದವರ ಸಂಘಟಿತ ರೂಪುಡು ಆತ್ಮಿಕ ಸ್ವರೂಪದ ಅಭ್ಯಾಸವನ್ನು ವೃದ್ಧಿ ಮಲ್ಪುಲೆ ಸ್ಮೃತಿ ಸ್ವರೂಪಾಲೆ ಅಪಗ ವಾಯುಮಂಡಲ ಶಕ್ತಿಶಾಲಿ ಆಪುಂಡು. ಅಚ್ಚ ಓಂ ಶಾಂತಿ.